ಮಸ್ತ್ ಉಂಡು ಮಲ್ಲ ತುಂಡು ಓದೋಡಿತ್ತೆ ತುರೆ ಕ್ಯಾರೇಜ್ ಪುದ್ದು ಬರ್ತೊಂದುಂಡು ಏನಿ ಬರ್ತಲೆಕ್ಕ ಓಡಿಟ್ಟಿಲ್ಲ ನಂಚು ನಂಗೆ ಗೊತ್ತಿಜ್ಜಂಚ. Guys, welcome back to my YouTube channel. ಮಾತಾ ಏನು ಚಲ್ಲರು ಬುಕ್ಕ ಚಾಪರ ಪರ್ದಾಂಡಿ ಚಾಪರ ಪರ್ದಾಂಡಿ ಚಾಪರ್ದಾಯಿನಿ ಚಾಗಿನಿ ಇಡ್ಲಿ ಇಡ್ಲಿ ಬೇಗ ಮಿಂದ ಸಾಕ್ರೆ ಆಂಡ್ ತಿಂದು ಪೂರ ನಾನು ಬೇಗ ಬೇಗ ಬೇಲ್ ಪಡೋದು ಪಂಡೆಲ್ಲ ಎಕ್ಸಾಮು ಓದೋಡು ಓದುದಾತಿಜಿ ನಾನೆಲ್ಲ ಮಸ್ತ್ ಓದಿರೋದು ಅದು ಬರೀ ಪೆಲ್ಲ ಗೊತ್ತಿಜ್ಜಿ ನಮಗೆ ಕಂಟಿನ್ಯೂಸ್ ಎಕ್ಸಾಮು ಒಂಜಿನೆಲ್ಲ ರಚಿತಿ ಅಂತ ಓದೊಡ್ತೆಲ್ಲೇ ರೆಡಿ ಅವಡು ಅಂಚ ಇರ್ದುಂಬಿತ್ತೆ ಬೇಲೆ ಬೇಗ ಬೇಗ ಅವಡು ಸಣ್ಣ ನಕ್ಲು ಪೂರ ಪೋಯರು ಸಣ್ಣ ಪೂರ ತರಕ ಪೂರ ಅಣ್ಣ ಬೇಗ ಪಾಯಲೆ ಚಿನ್ನ ನಕ್ಲು ಪೂರ ಪೋಯ್ತ ಪೂರ ಪೋದಾಂಡಿ ಯಾನ್ ಬುಕ್ಕ ದೊಡ್ಡವಲ್ಲ ಆ ದೊಡ್ಡಗೆ ಈತ ದಿನ ಒರ್ತಿ ಐತೇರಿ ಇನ್ನು ಚುರು ಖುಷಿ ಆಣಿ ಆಣುಲ್ಲ ಚೆನ್ನ ಬೋರ್ ಆಪುಂಡು ಒರ್ತಿ ಅರೆ ಆರ್ಬಣದ ಪೆರೆ ಆದಂಬ ಬೋರ್ ಆಪುಂಡು ಎಂಬ ಅಂಚ ಬರ ಅಂತೀರಿ ಚೀನಿ ಆನುಲ್ಲ ಇನ್ನೇ ಬಾರಿ ಖುಷಿ ಆಗ್ತದೆ. ಫಸ್ಟಿಗೆ ಒಂಜಿ ಬೇಲೆ ಮುಣ್ಪುಗ ಆಮೇಲೆ ಮುಳ್ಪೊಂಚೂರು ಕ್ಲೀನ್ ಮುಣ್ಪುಗ ಮಸ್ತ್ ಗಲೀಜ ದಾದ ಇನ್ನೆ ಏತ್ ಕಜ್ಜು ಮಸ್ತ್ ನರ್ಕಾತಿದೆ ಫುಲ್ ಒಂದು ಮಿಕ್ಸರ್ ಏರೆಗ್ಲ ಬಚ್ಚಿ ತೋರಿ ಮಾತಿದ್ದಾರೆ ಏರೆಗ್ಲ ಬಚ್ಚಿ ನನ್ನ ಮಾತು ಇಂಡಿಯಾ ಬುಕ್ ಬೋರ್ಡ್ ಹಾಕೊಂಡು ಒಂದು ಸಮಯ ಏನಾಗ ಒಂದಾದಪ್ಪ ದಾದನ ಪೊಡಿ ಉಂಡು ದಾದನ ಗೊತ್ತಾಗುಜಿ ಗೋಧಿಯ ಮೈದಾ ನಂದೇ ಗೊತ್ತಾಗುಜಿ. ಸಕ್ಕರೆ ಸಕ್ಕರೆ ಒಂದು ಪಿಜಿನ ಬೇಗ ಅರ್ಪುಂಡು ಕೋಡೆದಾನು ಚಾದಿನಾಗ ದಾದಪ್ಪ ಸಕ್ಕರೆಗೆ ಮುಚ್ಚಲ ಬಾರ್ದಿಜ್ಜಿ ಪಿಂಚ ಅರ್ಧ ಮುಚ್ಚ ಬಾರ್ದಿದ್ದೆ ಫುಲ್ ಪಿಜಿನ ಅವಳು ಮಲ್ಲ ಮಲ್ಲ ಕೊಲಿಂಪೆಲ್ಲ ಕೊಂಚ ಪಿಜಿನ ಅವು ಅಂಚೆನೆ ಇತ್ತುಂಡು ಅವು ಕಮ್ಮನೆ ರುಂತಿರಿಂಕ ಕಾಂತೆ ಫುಲ್ ನೆರಗತಿ ಕಾತಿರಿಕ್ ಮುಚ್ಚ ಕರೆಕ್ಟ್ ಮುಚ್ಚಲ ಬಾರ್ದ ಸಮಾಧೀಕ ಮುಚ್ಚಲ ಪಾರ್ದೇನಿ ಅದಕ್ಕೆ ಇಂದಾದ ಮಂಜಲ್ದ ಪುಡಿ ಉರ್ದು ಪೊಡಿಂದ ಗೊತ್ತಾಗುದು ಮೈದಾ ಗೋಧಿ ಪೊಡಿ ಒಂಜೆ ಲೆಕ್ಕ ಇದು ಕಾಲು ಎಣ್ಣೆ ಇದು ಮೂರು ಮೈದಾ ಅವು ಗೋಧಿ ಪುಡಿ ಪಣ ಎಣ್ಣೆ ಅದು ಒಂದು ನೆತ್ತಲೆ ಪಣವು ಒಂಜಿ ಬಿಸ್ಕೆಟ್ ಮೂಲೆ ಉಂಡು ಒಂದು ಕಾಲು ತಿಂದರೆ ಪೂರ ನೆಲೆ ಇತ್ತು ಮೂಲು ದೀತೇವೆ ಜಂಡ ತಿಂದ್ರೆ ಬೋದಿದ್ದೇವೆ ಮುಂದಿಗೆ ದಾದೊಂದು ಗೊತ್ತಿದ್ದೆ ಇವೆಲ್ಲ ಬೇರೆ ಗೊತ್ತಿದೆ ಅದು ಬಿಟ್ಟು ಹೋಗದ ಬೇರೆ ಹಾಂಡೆ ಮುಲ್ಪ ತಾಂಡ್ ಮಿತ್ತು ಬರಲಿ ನಮ್ಮ ಚೂರು ಒರೆಸಿದ ಚೂರು ಡಬ್ಬೆ ಪೂರ ಕ್ಲೀನ್ ಪೆರಿತಿಲ್ಲ ಚೂರು ಹತ್ತಿ ಚೂರು ಗಲೀಜಿತ್ತು ನಂಚ ಅದು ಇತ್ತ ನಾನು ಹಾಂಡೆ ಮುಲ್ಪ ಮೇಲೆ ಅಂಚ ಒಂದು ತಾತು ಇದ್ದ ಪಂಡ ಚೂರು ಕತ್ತಲ್ಲಿ ಲೈಟ್ ಇಜ್ಜಿ ಲೈಟ್ ಇತ್ತು ನಾವು ಮೂರನೇ ಪೋತು ಲೈಟ್ ರೈಟ್ ಸಮೇಜ ಒಲ್ಪ ಸಮೇಜ ಬೇತ ಲೈಟ್ ಬರಲ್ಲ ಒಂದಿಜ್ಜಿ ಬೊಕ್ಕ ದಾದ ಪಂಡ ಮೂಲು ತುರೆ ಬಾಜಂತಿ ಸ್ಟ್ಯಾಂಡ್ ಮುಲ್ಪ ಮೂರಣಿ ದಾದ ಪಂಡ ಮುಲ್ಪ ಯಾಲ ದಾತುಂದು ತುರ ಪೆರುಗುಡೆ ಪಂಡ ಓಡ್ದಿಲ್ದ ಓಡ್ದಿಲ್ಲ ಪೆರುಗುಡೆ ಎಲ್ಲಿ ಬರಪುನದ ಇಲ್ಲಿ ಏತುತ್ತೇನು ಉಂಡು ಗೊತ್ತಿಜ್ಜಿ ಅಲ್ಪ ಇತ್ತೇನೆ ನಮ್ಮ ಬೆಡ್ರೂಮ್ದ ಮಿತ್ತು ಇಡೀ ಬಲ್ತಂತನ ಇದು ಬೊಕ್ಕ ಪುಚ್ಚೆಲ್ಲ ಪೋಪುನ ಕಾರಣ ಇತ್ತ ತಿಜ್ಜಿ ನಮ್ಮ ಮೂಲೋಲ ಪೆರುಗುಡೆ ಉಂಡವು ಮಸ್ತ್ ಪದ್ರ ಮಣ್ಬಿಡವು ತಿಕ್ಕುನೇ ಇಜ್ಜಿ ಐಕ್ ಮೂಲಿಂದ ಈ ಗುಂಡದು ಮುಲ್ಪ ಸೈಡ್ ಬರ್ಪು ಎಂತ ತೂವೊಡು ಒಂದು ಒಲ್ಪ ಯಾಪದ ಅಮ್ಮ ಪನ್ಪೆರ್ ಪತ್ತೊಡವೇನು ಜನ ಗಲೇಜ್ ಪೋಡಿಗೆ ಅಪ್ಪನ ಯಾಪ ಪೋಪುಂಡು ಇಜ್ಜೆ ಪೋಡಿಗೆ ಸಂತನೆ ಇಜ್ಜಿ ನಮ್ಮ. ತೋಡು ತುಂಬ ಕತ್ತಲ ಕತ್ತಲ ಎಂಕಲ ಖುಷಿ ಆಪುಂಡು. ಅಂಚೆ ಮುಂತ್ರೆ ಒಂದು ಮಾಮಕಣ ಐತನೆ. ತದಪ ನೀರುಳ್ಳಿ ಟೊಮೆಟೊ ಪೂರ ಕಟ್ ಮನ್ಪುನೆಗೆ ನೆಂಚು ನಿಂಗೆ ಗೊತ್ತಿಜ್ಜಿ ಇಂಚ. ಹಬ್ಬದ ಅಲ್ಲ ಆತನದ ಮಾಮ ಸಮರಿ ಇಟ್ಟಿದೆ ತುಲಿ ಪುಚ್ಚದೊಂಜಿ ಅಬತ್ತರ ತುಲಿ ಗೊಂಜಿ ಮಿತ್ತು ಬರ್ತೇನೆ ಅವು ಹೆಂಗೆ ಗೊತ್ತಿದ್ದೆ ತೋಡ ತುಲಿ ಕ್ಯಾರೇಜಿ ಪುದ್ದು ಬರ್ತೊಂದುಂಡು ಏನಿ ಬರ್ತಲೆಕ್ಕ ಓಟಿ ಟಿಲ್ಲು ಟಿಲ್ಲು ಓಟಿ ತುಲಿ ಟಿಲ್ಲು ಭಯಂಕರ ಆಪುಂಡು ಟಿಲ್ಲು ತುಲಿ ಬರ್ತದಲ್ಲ ಟಿಲ್ಲ ಮಾತು ಪೋ ನಿಕ್ಕಬಹುದು ಐಕ್ ದಾದ ಬರೋ ಮೀಂದು ಒಣಸು ಪೂರ ಬಾಟಿ ಆಂಡ್ ಬ್ಯಾಡ್ ತುಂಡು ಮಲ್ಲ ಈ ತುಂಡು ಓದೋಡಿತ್ತೆ ಓದಿರುಂಡು ಅಬ್ಬ ಫ್ರೆಶ್ ಅಪ್ ಅದು ಓದುನಿ. ಅಂಚೆ ನೀಲಾಗ ಎಂಡ್ ಎಂಡ್ ಮಂತದಲ್ಲ ನಿಕ್ಲಿಗ್ಲೇ ವಿಡಿಯೋ ಇಷ್ಟ please subscribe, like, share. Bye.